ಸುರ ಸುಂದರಿ ಸುಂದರಿ ನನ್ನ ಸುಂದರ ಮೋರೆಯ ಓಚಿ ನೋಡುವೆಯೋ. ಕಿನ್ನರಿ ಕಿನ್ನರಿ ಗಿರಿ ಕಿನ್ನರಿ ಕಿನ್ನರಿ ನನ್ನ ಪ್ರೇಮದ ಗಾಯನ ಓಚಿ ಕೇಳುವೆಯೋ. ಬಂತು ಬಂತು ನಂಗು ಬಂತು. ಬಂದ್ರೆ ಹೋಗ ಬಡ್ಡಿ ಮಗ, ಧರ್ಮದ ತಿಕ್ಕನ ಅಲ್ಪ ನಿಂಗೆ ಇತ್ತೆ ಬಂತು ಬಂತು ಬಂದು ನೀನು ಬಂತು ಅಂತ ಅಂತ ಹೋದೆ, ನಿನ್ನ ಅಪ್ಪ ಮ್ಯೂಸಿಕ್ ಕೊಡ್ದ ಬಡ್ಡಿ ಮಗ ಹೋದನ ಬಂತು ಆಯ್ತು ಹೋದ್ನೆ. ಎಂಚಿನೇ ರಾಮದಾಸರೇ ಮನುಷ್ಯ ಕೊಂಚ ಕೂಲಿ ಎದುರಿಪ್ಪರಲ್ಲಿ ಭಾರಿ ಬಂಗೈ ಓಲ ಸಾವುದಿಲ್ಲ ಪೊಪ್ಪುಲೆ ಕೊಂಡಿ ಮೊನ್ನೆ ಸಾವುದಿಲ್ಲ ಓದ್ತಿ ಮಾತೆಲ್ಲ ಮಾತೆಲ್ಲ ಬುಲ್ಪೇರು ಇರ್ತಾನೆ ತೇಲಿಪ್ಪು ಸಾವು ಕೂಲಿ ಎದುರಿಗೆ ಕರ್ಮ ಒಡೆ ಮುಟ್ಟ ಬಂದಾಗ ಒಂಜಿ ಚಾಪರ್ರ ಹಾಕುಂಡಿ ಲೋಟದಾಗುಂಡು ಐಕೆ ಸ್ವಾದಿತಿ ಸುಲಭ ಆಡುನು ವೈಪುನತಿ. ಕನ್ನಡ ನಾಡಿನ ವೀರ ರಮಣಿಯ ಗಂಡು ಭೂಮಿಯ ವೀರ ನಾರಿಯ ಚರಿತೆಯ ನಾನು ಹಾಡುವೆ. ಹೈದರಾಲಿಯ ಸೈನ್ಯ ನಮ್ಮ ಕೋಟೆಯನ್ನು ಮುತ್ತಿದೆ. ಹೋಗಿ ರಣಕಾಳೆಯನ್ನು ಊದಿ. ಉರಿಪುಲೇ ಉರಿಪುಲೇ. ಉರಿಪರಂಜೆ ಒಂದು ವಾದ್ಯನದೆ ಸಾಯ್ತು ನಾನು ಸ್ವಾಪಟ್ ಒಂದು ಚಾವು ಹೋಯ್ತು ಅಂದ್ರೆ ಸಾವು ಉರಿಪು ನಿನ್ನ. ಮೇರೆಂಚಿನ ಮರಳು ಬಾತಿರ್ನು. ಅಯ್ಯ. ಇದೇ ಅಡಿಮೇಲ ಆತನ್ಯೇ. ನಾನು ಏತ್ ಸಲ ಬಂತೆ. ಎಂಚಿನಂದು? ಕಟ್ಟುನಾಗ ತೂದು ಕಟ್ಟೋಡುಂದು. ಹೂವೇನು? ಕಚ್ಚಾನು. ಕಚ್ಚತ್ತಿ ನಮ್ಮನೆ ಇಲ್ಲದೊಲೆ ಪೂರ ಅಡಿಮೇಲ ಆತನ್ಯೇ. ಆತದು? ಇದೇ ಹಾ. ಕಲ್ವೇರು ಬೊಗ್ಗುದು ಕಾಸು ಬಂಗಾರ ಮಾತಲ್ಲ ಉಟ್ಟುದೇರಿಯೇ. ಓ ದೇವೇರೆ, ಕಲ್ವೇರ್ಲು ಹುಟ್ಟ ಈ ದಾದ ಮಲ್ತೊತ್ತ. ಎಲ್ಲ ಆಟೊಂದಿತ್ತೆ. ಹೇಗಿನ? ಚಪಾತಿ. ಎಂಚಿನ ಬುಡೇದಿ ಕಲ್ವೇರ್ ಆನವಿಲ್ ಲೂಟ್ ನಮ್ಮ ಚಪಾತಿ ಲಾಟ ಒಂದು ಅಲ್ಲಿಗೆ ಮೊಲೆ ನಾಟ ಮಾಡ್ಲ ಆಟೋಚ ಮಾರಿ. ಏ ಓಯ್, ಫೋನ್ ಮಲ್ಪ್ಲಿ. ಹೇಗೆ? ಪೊಲೀಸ್ ಆಗ್ಲಿ ಫೋನ್ ಮಲ್ಪ್ಲಿ. ನಂಬರ್? ನೂದು ನಂಬರ್ ಒತ್ತುಲಿ. ಆಣ ಆಣ, ಬೇಗ ಬೇಗ. ಒಂಚೆ ಬೇಡ ದೀಪ. ಹೇಗೆ? ನಲ್ಲ ಇರತ್ತೈನ ಹೊಡ್ಚ. ಏತೇಕ್? ಉದೇಕ್. ಶಾ ಅಂಜತ್ತು 100 ಪೊಲೀಸ್ ಫೋನ್ ಮಲ್ಪ್ಲಿ. ಕಾಲ್ ಕೊರಿಯಾರ, ಕಾಲ್ ಕೊರಿಯಾರ. ಕಾಲ್ ಕೊರಿಯ ಕೊರಿಯ. ಪೊಲೀಸ್ ತಗೊಂತ ಅದ ಅಂಡೇರು. ಅನೀತಿ ಏರು. ಹೌದಾನೆ? ಮಿಸ್ ಕಾಲ್ ಕೊರ್ನಿ ಅತ್ತ. ಹೆಚ್ಚು ಸಾವು ಇಲ್ಲ ಕಲ್ವೇರ್ ಹೋಗಿದೆ ಮೇರೆ ಪೊಲೀಸ್ ಅಲ್ಲಿ ಮಿಸ್ ಕಾಲ್ ಕೊರೊಂದುಲ್ಲೇರು. ಬಡಂಡ ಬರಡು ಸಂಬಳ ಬರ್ಪು ಜಗಲಿಗೆ ಅದೊಂದು ಬರಡು ಬೋಡಂಡ. ಅಂಚ ಓ ಪೊಲೀಸ್ ಬರ್ತಾರೆ, ಪೊಲೀಸ್ ಬರ್ತಾರೆ, ಪೊಲೀಸ್ ಬರ್ತಾರೆ, ಪೊಲೀಸ್ ಬರ್ತಾರೆ, ಪೊಲೀಸ್ ಬರ್ತಾರೆ, ಪೊಲೀಸ್ ಬರ್ತಾರೆ. ಸೊರಂಗನೆ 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 ಸೊ ಹಾಕಿದ್ದಾಗಿ. ಸುರಾಂಗನೆತ್ತು. ಮಗ. ಬಿರಾಂಗೇನಿ. ಇದೆ. ಅದೇ ನಮ್ಮನ ಇಲ್ಲಡೆ ಪೊಲೀಸ್ ಹಾಕಲು ಕಲ್ವನ್ ಬರ್ತಾರೆ ಬೈದಿನಿ. ಮಗ. ಕಾಂತ ಮಾರಿ ಬೈದಿನ. ಪೊಲೀಸ್. ಹೆಂಗೆ ಬೈಲ ಸಾಂಗ್ ಸಾವ ನಿನ್ನ. ಆ ಸಾರಿ. ಪೊಲೀಸ್ ಹಾಕಲ್ನ ನಾಲ್ ಟೈರ್ಲ ಫ್ಲಾಟ್ ಅಂದು. ದಾಯಿಗೆ? ಜೀಪ್ ಜಾರೊಂದು ಬೋಂಡು. ಇದು ಚರಿತ್ರೆ ಸೃಷ್ಟಿಸೋ ಅವತಾರ. ನಿಕುಲ್ ದಾದ ಬಚ್ಚಾಂಗ ಊರ್ನ ಸ್ಟೈಲ್ ಸ್ಟೈಲ್. ಏ ರಿಗುಲೇರ್. ಎಂಗುಲು ಗುರ್ಕನಗುಲು. ಹಾ ಅಂದ ಐವಗೋರು ಪಾಡಂತಿ. ಪೊಲೀಸ್ ಬೇ ಯಾನ್ ಪೊಲೀಸ್. ಈರು ಪೊಲೀಸ್ ಅಮ್ಮ ಮೇರೇರು. ಯಾನ್ ಪೊಲೀಸ್ ಮೇರೆ ಇ ಎಸ್ I. ಹಾ ಇ ಎಸ್ I ಗೊತ್ತಾಂಡು. ಏರು? ಬೀಡಿ ಕಾರ್ಮಿಕರಿಗೆ ಮರ್ದು ಕೊರ್ಪನಕುಲು. ಅವತ್ತು ಅವತ್ತು ಇ ಎಸ್ I. ಆ ಈ ಎಸ್ I ಅಂದ. ಉಜಿಕಸೆ ಕಪ್ತಾನೆ ಉಂಟೆ ಮರ್ಯಾದೆ ಕೊಡ್ದು ಬಾತೀರಿ. ಅಂದ್ರೆ ಇ ಎಸ್ I. ಯಾನ್ ಎಸ್ I. ಹಾ ಹಾ ಹಾ. ಎಸ್ I ಯಾನ್. S I. S I. S I ನಕಲು ವಲ್ಲ ಗಡ್ಡ ದೀಪಾರ ಮಾರ. ನಿಜ. ಎಸ್ I ನಕಲು ವಲ್ಲ ಗಡ್ಡ ಹೊಡ್ತಾರ. ಆ ನಿಕಲೆ ರಕ್ಷಿ ಶೆಟ್ಟಿ ಗಡ್ಡ ಬುಂಡೆ ಎಸ್ I ಆಪು, ಈ ರಮಾನಂದ್ ನಾಯ್ಕ ಗಡ್ಡ ಬುಂಡೆ ಎಸ್ I ಆಪುಜ. ಯಾರು ಗೊತ್ತಾಡ? ಅವನೇ ಶ್ರೀಮನ್ ರಮಾನಂದ್ ನಾಯಕ. ಯಾವ? ಬಿಸಿ. Yes sir. ಬಿಸಿ ವಾಸು. ಎಸ್ ಸರ್. ಬಾಯ್ ಬಿಡ್ಪಾವ್. ಓಕೆ ಸರ್, ಬಾಯ್ ಬಿಡು ಮೇ, ಬಾಯ್ ಬಿಡು. ಹ್ಮ್ ಬಿಡು, ನನ್ನಂತ ಬಿಡು. ಬಾಯ್ ಬಿಡೋದಿಲ್ಲೇನಾ? ನನ್ನಂತ ಬಿಡೋದಿಲ್ಲ ಸರ್, ಬಿಡು. ಬಿಡಿಯೇನಾ? ಹಾ, ಬಾಯ್ ಬಿಡೋದಿಲ್ಲ, ಬಿಡು, ಬೇಗ ಬಿಡು. ಇದಾದ ಅಲ್ಪನು. ಬಾಯ್ ಬಿಡ್ಪ ಅವನು. ಈ ಬಾಯಿ ಬಿಡ್ಪವನ ಹತ್ತು ಬೆಂದಿರ್ದ ಪೈಪ್ ಕೋಲ್ ಮಾಡ್ನ ಬಾಯ್ ಬಿಡ್ಪವಡಿಯ. Hello hello, 1 2 3, 1 2 3 check. Hello, 1 2 3, 1 2. 1 2 3 4 5 6 7 9 8 10. ಏನ್ ಹೇಳ್ತೀನಿ? ಆ ಜನ ಮೂಜೆಟೆ ಬಂಗ ಬರೋದಿತ್ತು ನಜ್ಜ ಪತ್ತು ಮುಟ್ಟ ಬಂದು ಹುಡಿ. Hello, 1 2 3, over over over. ಏತೋ ವರಾಂಡ್. ಅವಳು ಏತ್ ಓವರಾಂಡ ಗೊತ್ತುಜ್ಜಿ, ನಿನ್ನ ಮತ ಕಂಡ ಬಟ್ಟೆ ಓವರಾಂಡ ಓವರ್. ಸರಿ. ಇತ್ತೆ ಕಂಡದ ಪೋಯಿನ ತಾ ಇಜ್ಜಿ ಎಂಕುಲು ಎಲ್ಲೇತದ್ದು ಕೋರ್ನಿ ಕೊನೊಲ್ಲೇಂದು ಕಂಡದ ಪೋಯಿನಿ ಕಂಡದ ಪೋಯಿನಿ ಸರಿ ಇತ್ತೆ ಆ ಪೊಂಜೋನ ಬುದಾರೆಂಚ ವಾ ಆ ಪೊಂಜೋನ ಬುದಾರೆಂಚ ಎಂಚಲ ಲೆಪ್ಪುಲೆ ಡೇ ಕಾಲ್ ಗಂಟೆಗೆ ಸಾವದ ಬುದಾರ ಅಂಜತ್ತು ಒಂದು ಪೊಂಜವೆ ಸತ್ಯ ಬನೋಡು ಕೋಡೆ ರಾತ್ರಿ 12 ಗಂಟೆಗೆ ದಾದಾದಿತ್ತು ಸರಿ ಸತ್ಯ ಬನೋಡು ಓಕೆ ಸರ್ ಕೋಡೆ ರಾತ್ರಿ 12 ಗಂಟೆಗೆ 12 ಗಂಟೆಗೆ 12 ಗಂಟೆಗೆ ಅದಾದಿತ್ತನು ಕತ್ತಲೆ ಆದಿತ್ತನು ಎಂಟು ಪೊಂಜೋ ಮಾರೇವು ಅಂಚತ್ತು ಅಂಚತ್ತು ಕೋಡೆ ರಾತ್ರಿ ಕಲ್ವೇರು ಕಂಡರ ಬರ್ನಾಗ ಏತು ಜನ ಇತ್ತೇರು ನಾಲ್ಕು ಜನ ಇತ್ತ ಸರ್, ನಾಲ್ಕು ಜನ. ನಾಲ್ಕು ಜನ, ಓಕೆ ಆಲ್ ರೈಟ್. ಏರೇರು ಕಲ್ವೇರು ಇರುವೇರು ಬೊಕ್ಕೆರುವೇರು ಬೊಕ್ಕೆರುವೇರು ಎಂಕುಲು ಇರುವೇರು ಸಾವು ಸೇರ್ಪಾಡ ಅಂಚತ್ತು ಇತ್ತೆ ಏತು ಜನ ಉಲ್ಲೇರು 2 ಜನ ಸರ್. ಇತ್ತೆ ಇಲ್ಲ 4 ಜನ ಉಲ್ಲೇರು. ಏನ್ ಸರ್? ನಿಗುಲಿರುವೇರು ನಮ್ಮ ಬೊಕ್ಕ ಇರುವೇರು ಎಂಕುಲಿರುವೇರು ಅಪ್ಪ ಕಲ್ವೇರು ತಿಕ್ಕಿಯರು ಓಲೇರು ಓಲೇರು ನಿಗುಲು ಇರುವೇರು ಎಂಗುಲು ಕಲ್ವೇರ ಎಂಗುಲು ಏರು ಗೊತ್ತುನಾ? ಏರು. ಎಂಗುಲು ಪೆಲಿಸೇರು ಪೊಲೀಸರು ಏರು ಪೊರ್ಪುಲ ಪೆಲಿಸೇರು ಪೊಲೀಸರು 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 ಸಂಪತ್ತೆ ಸರ ಇವ್ರು ಆಲ್ರೆಡಿ ದೊಂಕುದಾರ ಸರ್. ಎಂಜಿನ ಅಂಬಿ ಐಕ್ಯ ದೊಂಕು ಬನ್ನಿ Vasu. Sir. Investigation continue. Okay sir. ಕಲ್ವೆ ತೋರ ಎಂಚೆತ್ತೆ ಕಲ್ವೆ ತೋರ ಎಂಚೆತ್ತೆ ಗುಂಗುರು ಕೂಜಾಲಿತ್ತನಾ? ಸರ್. ಮೋನೆ ತಪ್ಪ ಮಿಸ್ ಇತ್ತನಾ? ಮೋನೆ ಗುಂಡಾಲ್ ಬುರ್ಲ ಗಂಟಿತ್ತೇನಾ? ಬಂದು ದೌತಲಗಿತ್ತೇನಾ? ಓಕೆ ಓಕೆ ಎಂಗ್ಲಿಲ್ಲ ಕಲ್ವೆ ಕಂಡರ ಬೈದೀನಿ ಅಂದು ರವಿಚಂದ್ರನ್ ಬೈದಿನ ಅತ್ತು ಅಪ್ಪ ಪೂಜಾಲ್ ಮಾತ ಗುಂಗುರು ಮಾತ ಸ್ಟಾಪ್. ಈ ಮಧ್ಯ ಬಾಯ್ ಬರವಲ್ಲಿ ಮಧ್ಯ ಬಾಯ್ ಬರವಲ್ಲಿ ಗೊತ್ತಾನ್ ಸರ್ ಮಧ್ಯ ಬಾಯ್ ಬರ್ರೆ ಬಲ್ಲಿನ್ ನಾಯಿಗೆ ಕೂಲಿ ತಾಗುಂಡತೆ ಉಳಿ ಸ್ವಲ್ಪ ಹೋಯ್ತೆ ಮಣ್ಮಗಲು ಸರ್. ಅಂಜತ್ತು ಕಲ್ವಾನಿ ತೂತಾನ ಕಲ್ವೆ ಕಂಡರ ಬರ್ನಾಗ ಈ ತೂತಾನ ತೂತೆ ಸರ್, ತೂತೆ ತೂತೆ. ಊದುರಲಿಕ್ಕೆ ಕಲ್ವೆ ಕಲ್ವೆ ಬಂದು ಬೊಬ್ಬೆ ಬಡ್ರ ಆತು ಜಾ ಎಂಚ ಬೊಬ್ಬೆ ಬಾಂಡು ಸರ್? ಕಲ್ವೆ ಅತ್ತೆ ಓಲ ಬಲಿತೇಡ ಎಂಚಿ ಪೊಂಜೋ ಮಾರೆ ಅಂಚತ್ತು ಪೊಂಜವೆ ಅಂಚತ್ತು ಇತ್ತೆ ಕಲ್ವನ್ ಇರ್ ತೂತಾರ ಕಲ್ವನ್ ತೂತಾರ ಅತ್ತೆ ಕಲ್ವನ್ ಮೆಲ್ಲ ಪೋದು ಇಂಚ ಪಿರೋಡು ಬತ್ತಾರೆ ಐಜಾ ದಾದ ಬಾತೇರು ಸರ್, ದಾದ ಬಾತೇರ್ನು ಬತ್ತಾರೆ ಆಪುಂಡು. ಕೈ ಪತ್ತಿನ ಗಂಡನ ಜೀವಪ್ಪ ಎದುರಿಪ್ಪುನಾಗ ಪರ ಪುರುಷನ ಇಂಚ ಅರಾದು ಬತ್ತಾರ ಆಪುಣೆ ಸರ್, ಈರೆ ಬಲ್ಲೆ ಅರಾದು ಬತ್ತಾರ ಆಪುಣೆ ಇಲ್ಲೇ ಪರ ಪುರುಷ ನಾರಾದ ಬರ್ತಾರ ಬಲ್ಲಿ ಇದೇ ಹೊಸ ಪುರುಷನ ಅಲ್ಲ ಈಗಾಯ್ತೆ ಆಯ್ತು ಒಟ್ನಾಳು ಸಾರಿ ಸಾರಿ ಇಪ್ಪಡು ಎಟ್ಟೆ ಆಪುಂಡು ಕಲ್ವನ್ ಬರ್ತಾರೆ ಈಗ ಅತ್ತ ತೆಂಕೆ ಎಟ್ಟೆ ಆಪುಂಡು ಅವು ಎಟ್ಟೆ ಆಪುಂಡು. ಎಟ್ಟೆ ಆಪುಂಡು Investigation. PC Vasu. Yes sir. Investigation continue. Okay sir. ಕಲ್ವಾನಿ ಕಲ್ವೆ ಕಂಡರ ಬರ್ನಾಗ ಟೂ ಆಲ್ ಪಾರ್ದಿತ್ತೇನಾ? ಕಲ್ವೆ ಕಂಡರ ಬರ್ನಾಗ ಟೂ ಆಲ್ ಪಾರ್ದಿತ್ತೇನಾ? ಕಲ್ವೆ ಎಂಗ್ಲಿಲ್ಲ ಕಂಡರ ಬೈದ್ ನಟ್ಟಾರ ಬೈದ್ ನತ್ತು ಟುವಾಲ್ ಮಾಡಿ ಟಾಪ್ ಸೋ ಟಾಪ್ ಅಂಚತ್ತು ಕಲ್ವೆ ಕಂಡರ ಬರ್ನಾಗ ಮೋನೆಗೆ ಮುಸ್ಕು ಪಾರ್ದಿತ್ತೇನಾ? ಸರಿ ಕಲುವೆ ಮುಸ್ಕು ಬಾರ್ದಿತ್ತೇನೆ ಗೊತ್ತುಜ್ಜಿ ಬಕ ಅಂಡ ಯಾನ್ ಮುಸ್ಕು ಬಾರ್ದಿತ್ತೆ ನಾನೇ ನಾನೇ ಬರ್ತೀನಿ ಕಲುವಾಗಿ ಯಾನ್ ತೋಜಾರ ಬಲ್ಲಿ ಅತ್ತೆ ಎಂಚಿ ಪೊಂಜೋ ಮಾರೆ ಅಂದು ಕಲ್ವೆ ಕಲ್ವೆ ತೂವರ್ ಎಂಚೆತ್ತಿ ಕಲ್ವೆ ತೂವರ್ ಎಂಚೆತ್ತಿ ಕಲುವೆ ತೂವರೆ sir. Tell me the truth, tell me the truth, open your mouth, open your mouth. ಎಂಜಿನೆ Johnny Johnny ಎಂಚಿನೆ open your mouth. Investigation ಮನ್ಮದವಳು ಕಲ್ವೆ ತೂವರ್ ಎಂಚೆತ್ತೆ ಕಲುವೆ ತೂವರೆ ಸರ್, ಕಲ್ವಲ ಕಾನೆತ್ತಿ ಎಂಚಿ ಪೊಂಜೋ ಮಾರೆ ಒಂದು ಅಂಚತ್ತು ಅಂಚತ್ತು ಪೊಂಜವೆ ಒಂದು ಕಲ್ವೆ ಟೊಪ್ಪಿ ಮಾಡಿದಿತ್ತೇನಾ? Yes sir. Inside ಮಾಡ್ತಿತ್ತೇನಾ? ಅಂದು ಸರ್. ಬ್ಯಾಗ್ ಮಾಡಿದಿತ್ತೇನಾ? S S S ಎಲ್ಲ ಬಂದಿತ್ತೇನಾ? ಅಂದು sir. Yes correct sir, ಆಯನೆ ಕರೆಕ್ಟ್. ನಮ್ಮ ಡೌಟ್ ಕ್ಲಿಯರ್ ಅಂಡ್ ಆಯನೆ ಏರು ಮೊನ್ನೆ ಏರ್ಪೋರ್ಟ್ ಗೆ ಬಾಂಬ್ ದಿಯತೆ ಆದಿತ್ಯವಾರ. ಅತ್ತ ತಾಯಿ ಬಾಂಬ್ ದೀನಿ ಸೋಮವಾರ. ಬಾಂಬ್ ದಿನ ಸೋಮವಾರ ಅಂಡ್ ఆయన ಬುಧವಾರ ಆದಿತ್ಯವಾರ. ಎಂಚ ఆయన ಬುಧವಾರ ಆದಿತ್ಯವಾರ. ಇನ್ನ ಕೆಪ್ತಂಡೆ ಗುಂಡೆ ಎಂಚಾವು ఆయన ಬುಧವಾರ ಆದಿತ್ಯವಾರನ? ಆದಿತ್ಯ ರಾವ್ ಆದಿತ್ಯ ರಾವ್ ರಾವತ್ ఆయన ಸಾವು ಇಂಗಿನೆ ఆయన ಕರ್ಮಡ ಆನ ಇಲ್ಲಡ 100 ರೂಪಾಯಿದ ಬೂತೆ ಬದ್ದವರೈತಿ ಪೊಲೀಸ್ ತಕ್ಕಲು ಅವೆಲ್ಲ ಚೆಕ್ ಮಾಡ್ತೊಂದು ಅವು ಓಲ ಬೂತಾಯಿಡು ಬಾಂಬ್ ಇತ್ತನ ಎಂಜ ಬೂತಾಯಿಡು ಬಾಂಬ್ ಇತ್ತನ ಬೂತಾಯಿಡು ಸರಿಗಾಡು ತೆಚ್ಚಿ ಪೂಜಿ ಬಾಂಬ್ ತಮ್ಮ ಅಂಜತ್ತೆ ಹಾ ಸರಿ ನಮ್ಮೈತೆ ಒಲ್ತು ಪೋಯಿ ವಾ ನಮ್ಮೈತೆ ಒಲ್ತು ಪೋಯಿ ಮುಲ್ತಾರ ಬೇಗ ಪೋಯಿ ಇಂಚತ್ತು ಶಟ್ ಅಪ್ ಪಾತ್ರ ಬಲ್ಲಿ ನಮ್ಮೈತೆ ಸರ್ ಬಂಗಾರದು ಪೋಯಿ. ಹಾ ಬಂಗಾರದು ಪೋಯಿ. ನಿಗೆಲ್ಲ ಬಂಗಾರ ದಾದ పోతుండు ಬಂಗಾರ ನಿಗೆಲ್ಲ ದಾದ పోతుండు ಬಂಗಾರಡು ಮೊಲ್ಲ ನೆಕ್ಲಿಸ್ ತೋನಿ ಕೊಲ್ಕೆ ಹೋತು ಅಂದು ನೆಕ್ಲಿಸ್ ಹೋತುನು ಎಂಗುಲ ಜ್ಯುವೆಲ್ಲರಿ ಶಾಪ್ ದಾಕುಲ ಮಾರೆ ಎಂಗುಲು ಬಂಗಾರ ರಿಪೇರಿಗೆ ಬೈತನಾ? ಬಂಗಾರದ ಕ್ವಾಂಟಿಟಿ ಎತ್ತಿ ಬಂಗಾರ ಒಂಜಿ 7 ಕೆಜಿ ಪೋತುಂಡು ಸರ್. 7 ಕೆಜಿ ಪೋತುಂಡು 7 ಕೆಜಿ ಅಂದು ನಿಗೆಲ್ಲ ಬಂಗಾರ ಬೋತಿನ ಅತ್ತು ಕರ್ಕುಂಬಡ ಬೋತಿನ. 7 ಕೆಜಿ ಇಂಜಿನೆ 7 ಕೆಜಿ ಅತ್ತ ಸರ್ 7 ತೊಲೆ 7 ತೊಲೆ 7 ತೊಲೆ ತೊಲೆ ಕುಲೆ 7 ತೊಲೆ ಹಾ ಬೊಕ್ಕದಾದ ಬೋತುಂಡು ಬೊಕ್ಕ ರಡ್ಡು ಗಟ್ಟಿ ಬೋತುಂಡು ಸರ್ ಹಾ ಬರೆ ರಡ್ಡು ಗುಜ್ಜದ ಗಟ್ಟಿ ರಜ್ಜು ಗುಜ್ಜದ ಗಟ್ಟಿ ಗುಜ್ಜದ ಗಟ್ಟಿ ಆತ ಸರ್ ಆಯ್ತಾ ಮಂಜೋಲ್ ಇರತ್ತ ಹಾ ಮಂಜೋಲ್ ಇರುತ್ತ ಬರೆ ಒಳ್ಳಿ ಒಳ್ಳಿದ ಗಟ್ಟಿ ಒಳ್ಳಿದನ ಹಾ ಗುಜ್ಜದ ಮಂಜೋಲ್ ಇರತ್ತ ಬೊಳ್ಳಿದ ಗಟ್ಟಿ ಬರೆ ಮತ್ತೆ ಮೂಜಿ ಗಟ್ಟಿ ಎಲ್ಲ ಒಟ್ಟು ಮಾಡ್ತಾರತ್ತ ಏನು ಬೊಬ್ಬರಿಯ ಬಲಸುವಾರ ಅಂಜತ್ತಾವು ಹೆಂಗ್ಲ ಆಪ್ಷನ್ ದೀತಿ ನಾವು ಮೌ ಬಡವು ಬಾರುವ ಹೆಂಗು ಒಂದು ಕಾಸು ಬೋತುನಾ ಕಾಸು ಬೋತುಂಡು ಸರ್ ಏತ್ ಬೋತುಂಡು ಒಂಜಿ 2 ಲಕ್ಷ ಬೋತುಂಡು ಸರ್ ಅಡ್ಡೇನಿದೆ ಓಕೆ ಆಯ್ತು ಅಡ್ಡಾರೆ ಮುಜೆ ಕಾಲ್ ಲಕ್ಷ ಆತೆ ನಾಳೆ ಕಾಲ 5 ಲಕ್ಷ ಆಜಾರೆ 7 ಲಕ್ಷ ಆತೆ 7 ಮುಕ್ಕಾಲು 1 ಲಕ್ಷ ವರ್ಮ ಕಾಲು ಒಂಜಿ ನಿಮಿಷ ಕಲ್ವೇನಿಗೆಲ್ಲ ಕಾಸ್ಕೊನೋ ತಿನ್ನಾತು ಕುರಿ ಬಂಡೆ ಎಲ್ಲ ಮಾತಿನ ಇದು ಆ ನಮ್ಮನ್ನ ಏರ್ತೊಂದುಲ್ಲ ಒಂಜಿ ರೌಂಡ್ ಫಿಗರ್ ಬಲ್ಲೆ ಮಾರೆ 10 10 ಲಕ್ಷ 10 ಲಕ್ಷ 10 ಲಕ್ಷ ಬರವು 10 ಲಕ್ಷ ಓಕೆ 10 ಲಕ್ಷ ಎನ್ನ ಕಾಸು ಬಂಗಾರ ಮಿನಿ ತಿಕ್ಕಂದೆ ಕುಲ್ಲೋಡು ಸರ್ ಯಾನು ಜೀವ ತೆಪ್ಪೆ ಸರ್ ಯಾನು ಜೀವ ತೆಪ್ಪೆ ಏರ್ನ ಈರ್ನ ಅಂತಪ್ಪ ಎನ್ನ ಗಂಡ ನೀನಾ ಸರ್ ಐನಾದ್ರು ಬೇಗ ನಾಡ್ದು ಕೊಡ್ಲೆ ಸರ್ ನಿಕ್ಕದ ಜೀವ ಇಪ್ಪುನಿಯ ನಿಕ್ಕಜಿನ ಜೀವ ಹೋಗ್ನ ಸರ್ ಒಂದು ಪಿ ಸಿ ವಾಸು ಸರ್ ಈ ಪೊಂಜೋನ ನಡತೆ ತೂನಗ ಎಂಕದಾದನ ಡೌಟ್ ಬರೊಂದು ಅಂದು ಸರ್ ನಿಕ್ಕದಾಲ ಬರೊಂದುಂಡ ಎಂಗ್ಲ ಬರೋದುಂಡು ಸರ್ ಆದ ಬರೊಂದುಂಡು ಜೋರು ಪಡ್ಕೆ ಬರೋದುಂಡು ಉಲೈ ಓಕೆ ಸರ್ ಉಲೈದೆ ಗೊತ್ತಾಣ ಗೊತ್ತಾಣ ಸರ್ ಹೇಗೆ ಪಡ್ಕೆ ಬರತ್ತೆ I got investigation okay sir inside okay sir I ಉಲೈದೆ ಬೋಯಿನ್ ಗೊತ್ತಾಣ ಗೊತ್ತಾನ ಸರ್ ಓಕೆ ಮಡಿಕೆ ವ್ಯಾಪಾರ ಇನ್ವೆಸ್ಟಿಗೇಷನ್ ಇತ್ತೆ ಇತ್ತೆ ನಿಗಲ ಪಿತ್ತಾಳೆ ಪಿದೆ ಇವರು ಒಂಜಿ ಪೂರ ಸಾಧ್ಯನೇ ಹೌದಾನೆ ಎಂಕಲ್ ಇಪ್ಪುನ್ ಮಾತ್ರ ಬೊಳ್ಳಿ ಬಂಗಾರ ಮಾತ್ರ ಸತ್ಯ ನಿಗಲ ವಿಷಯ ಇತ್ತೆ ಪಿದೆ ಇವರು P C Vasu yes sir ಪೋಯನ ಉಲೈ ಪೋಯನ ಉಲೈ ಇಲ್ಲ ಸರ್ ಟಾಯ್ಲೆಟ್ ತಲ್ಪ ಪೋ ಟಾಯ್ಲೆಟ್ ತಲ್ಪ ಮತ್ತೆ ಸರ್ ಟಾಯ್ಲೆಟ್ the ಉಲೈ ಪೋ ಪೋಯ ಸರ್ ಕೊಮಡದ ಅಡಿಟ್ ತುಲ ಕೊಮಡದ ಅಡಿಟ್ ಸರ್ ಕೊಮಡದ ಅಡಿಟ್ ಬುಡಿ ಕೊಮಡದ ಮೇಲೆ ತೂಪಲ ಗಲಿಚ್ಚಿ ಸರ್ ಹೌದಾನೆ ಆಗಲೇ ಕೊಂಚ ಸಮಗಡ ನೀರು ಮೈ ಪರ ಸಂಕರನ ಸರ್ ಸರ ನಿಗಲ ನೀರ್ ಮೈ ಪರ ಅಪ್ಜ ಮಾರೆ ಎಂಕುಲು ಕ್ಲೀನ್ ಉಲ್ಲ ಅವು ಮೋಸ್ಟ್ಲಿ ಅಲ್ಲ ಕಲ್ವನ ಹಾಕೊಂಡು ಮಲ್ತು ಕಲ್ವನ ಸರ್ ನಿಕಲ ಒಂಜಿ ಎಡ್ಡೆ ಎವಿಡೆನ್ಸ್ ಸಿಕ್ಕಡು ಎಂಚ ಎವಿಡೆನ್ಸ್ ನಿಕುಲು ಅವೇನು ಕೊನೋದು ಇದು ಹೈದರಾಬಾದ್ ಲ್ಯಾಬ್ ಕೊಡ್ದು ಅವೇನು ಟೆಸ್ಟ್ ಮಾಡ್ತದು ಕಲ್ವಾನ್ ಪತ್ತಾರ ಅಂದ ಅವೇನು ಕೊಂಡ್ರೆ ಮಾರೆ ಒಂಜಿ ಬುತ್ತಿಡಬಾರ್ದು ಕೊನಾರ ಅಂದ ಬುತ್ತಿಡಬಾರ್ದು ಎಂಜಿನ ಪಂಜಿದ ಮಾಸ ಕೊನಪ್ಪು ನಮ್ಮ ಪಿಸಿ ಎಸ್ ಸರ್ ಯಾವಲೆಲ್ಲನಾ ಯಾನ್ ಮೂಲ ಇಲ್ಲ ಸರ್ ಯಾನ್ ದಾದ ಮಲ್ಪಡು ಎಂಚ ಯಾನ್ ಮೂಲ ಇಲ್ಲ ಸರ್ ಯಾನ್ ದಾದ ಮಲ್ಪಡಿತೆ I ಕೊಂಜಿ ಬಾಲ್ದಿ ನೀರ್ ಬಾಡು ಮಾರೆ ಅವು ಅವು ಎಕ್ಕಡೆ ಬಿಡ್ತೆ ಸರ್ ಸೀದಾ ಬೇರೆ ಕೊಡಪೋ ಪೋಯ ಸರ್ ಪೋಯನಾ ಪೋಂದಿಲ್ಲ ಅಲ್ಲ ತಿಕ್ಕಿಡ ಉಂಡು ಸರ್ ತಿಕ್ಕಡು ನಾ ತಿಕ್ಕಿಡು ಧರ್ಮಸ್ಥಳದ ಪ್ರಸಾದ ಪ್ರಸಾದ ಹತ್ತು ಮಾರೆ ಸೀದಾ ಬೆಡ್ರೂಮ್ ಬೆಡ್ರೂಮ್ ಪೋ ಪೋಯ ಸರ್ ಮಂಚ ತೋಜುನಾ ಫಸ್ಟ್ ಕ್ಲಾಸ್ ಮಂಚ ಉಂಡು ಸರ್ ಮಂಚ ತೋಜುನತ ಉಂಡು ಸರ್ ಓಕೆ ಓಕೆ ಸರ್ ನಾನಿ ಮನಿ ಬಿಜಿ ದಾದ ಮಲ್ತಾ ಮಂಚ ಜೊತೆ ಒಂದ ನಿಕ್ಕಿ ಜಪ್ಪಲೇರು ಬನ್ನಿ ಮಾರೆ ಲಕ್ಕಿಯ ಓಕೆ ಸರ್ ಅಡಿಡ್ದುಲ ತೂಯ ಸರ್ ತೂಯ ದಾಲ ತೋಜುನಾ ಅಲ್ಲ ತೋಜಿ ಕರೆಕ್ಟ್ ಉಂಡು ಸರ್ ಓ ಜಿಪ್ಪತ್ತೆ ನಿನ್ನ ಅಡಿ ತಪ್ಪು ಮಾರೆ ಸರ್ ಮಂಚದ ಅಡಿಡ್ದುಲ ಮಂಚ ಅಡಿ ಒಂದುಲ ಸರ್ ದಾಲ ಗಂಟು ತೋಜುನಾ ಗಂಟು ಉಂಡು ಸರ್ ತಿಕ್ಕಿಡ ತಿಕ್ಕಡು ವೈಪು ಹೋಯ್ತು ಸರ್ ಚೌಟು ಮತ್ತೆ ಸರ್ ಅಂದ ಅಂದ ಒಮ್ಮೆ ಕಾಲಿ ವಾಸು ಹತ್ತು ಪೀಸಿ ವಾಸು ಕಾಲಿ ಮೂಸುದೆ ಬತ್ತುವೆ ಆನಿ ತಲ್ವಾರ್ ಕೇಸದ ಪತ್ತಿನ ಏರು ಏರು ಈ ಪೀಸಿ ವಾಸು ಆನಿ ತಂದೂರಿ ಕೇಸನ್ ಪತ್ತಿನ ಏರು ಏರು ಈ ಪೀಸಿ ವಾಸು ಆನಿ 2G ಸೆಟ್ರು ಯಾರು ಎ ಜಿ ಸೆಟ್ರಿಗೆ ಎಂದ 2G ಸೆಟ್ರು ಏರು 2G ಸೆಟ್ರು ಹತ್ತವು 2G ಸೆಟ್ರಂ ಬಂಗಂಡವು ಪತ್ತಾರ ಪತ್ತರ ತೆಂಗ್ ಪಂದ್ರೆ ಬಂಗಂಡು ಅವೇನು 10 ದಿನ ಏರು ಈ ಪಿ ಸಿ ವಾಸು ಆನಿ ಮೇವು ಹೋಗರ 10 ದಿನ ಏರು ಈ ಪಿ ಸಿ ವಾಸು ಈತ ಮಾತ್ರ 10 ದಿನ ಪಿ ಸಿ ವಾಸು ವಾಸು ಅಕಾಡ ಇನ್ಸ್ಪೆಕ್ಟರ್ ಬಾಜಿ ಪೂಸು ಈತ ಮಾತ್ರ ನಿಜ ಅಧಿಕ ಸಂಗಲ್ಪರೆಯಲ್ಲಿ ಏತ್ ಮೇಲುಂಡು ಆತೆ ಮಲ್ಪೊಡಿ ಸರ್ ಅಂದ ವೈಕ್ಲ ಸ್ಟೇಷನ್ ಬಲೆ ನಿಕು ಎನ್ನ ಸ್ಟೇಷನ್ ಬಲೆ ಕಲ್ಪ ಎನ್ನ ಸ್ಟೇಷನ್ ಬಲೆ ಆರ್ನ ಬುಡಿ ಎನ್ನ ಸ್ಟೇಷನ್ ಬಲೆ ವೈಕ್ಲ ನಿಕುಲು ನಿಕುಲು ಎನ್ನ ಸ್ಟೇಷನ್ ಬಲೆ ನಿಕುಲು ಇರುವೆಲ್ಲ ಎನ್ನ ಸ್ಟೇಷನ್ ಬಲೆ ವೈಕ್ಲ ನಿಕುಲು ಎನ್ನ ಸ್ಟೇಷನ್ ಆರ್ನ ಬುಡಿ ಎನ್ನ ಸ್ಟೇಷನ್ ಬಲೆ ನಿಕುಲ ರಡ್ಜಂತ ಬೇತೆ ಬೇತೆ ಸ್ಟೇಷನ್ ಅತ್ತೆ ಡೈ ಎನ್ನ ಎನ್ನ ಲೆಪ್ಪು ರಡ್ಜ ಸ್ಟೇಷನ್ ಒಂಜೆ ಲೆಪ್ಪು ರಡ್ಜನ ಆತಿ ಅಂಚ ಅಂಚ ಕಲ್ಬ ಕಲ್ಬಗ ಇನ್ನೊಂದು ದಾದಾಣ ಮಲ್ತ ಚಪ್ಪೆ ಮಲ್ಪ್ಲಿ ಒಂಜಿ ಕೊಡಪ ನೀರು ಮಾತಲ್ಲ ದಾಯಗೆ ಮಂಡ್ಯ ಮೈಪ ಚಪ್ಪೆ ಅಂದ ಅಂಚತ್ತಿಯೇ ಒಂಜಿ ಕೇಸ್ ಪುಸ್ಕು ಮಲ್ಪ್ಲಿ ಪುಸ್ಕು. ಅರೆ ಬಲ ಇದೆ ಪೊಲೀಸ್ ಲೆಪ್ಪನಾಥ್ ಮಲ್ಲ ಜನ ಏನಿ ಎಂಜಿನ ಕಿರ್ಮುನ ಎಂಜಿನ ಜಗೊಳ್ಳಿ ಜಗೊಳ್ಳಿ. ಏಯ್! ಲಂಚ ಲಂಚ. ಲಕ್ಯ ಎಂಕ್ ಲಂಚ ಬರ್ಪನಿ ಎಂಕ್? ಅವಳು ಅರೇಗ್. ಎಂಕ್ ಅವಲ ಯಾನೇರು ಗೊತ್ತು ನನಕ್ ದಕ್ಷೆ. ದಕ್ಷ ಮನೆ ದಾದು ಗೊತ್ತಾ? ನೇರು ಗೊತ್ತಾಣ ದಕ್ಷಿಣ. ದಕ್ಷ ಬಣ್ಣ ಗೊತ್ತಾಂಡು. ಏರು? ದಕ್ಷ ನಮ್ಮೇರು. ಎಂಜಿನ ಎನ್ನ ದಕ್ಷ ಆಟನ ಮಾರಾಯ ದಕ್ಷ ಅಧಿಕಾರಿ ಮೇನು ಕೈಟ್ ಕಾಸು ಮುಟ್ಟು ಜಾನ್ ಕೈಟ್ ಲಂಚ ಮುಟ್ಟು G. Okay sir, ಸಾರಿ. ಏಯ್, ಉಳೆ ಹೊಡೆದಿ ಪುಣ್ಯ. ಆರ್ ಕೈಟ್ ಮುತ್ತುಜಾರ್ ಗತ್ತ. ಆರು ಮುಟ್ಟಿದ್ದಾರೆ, ಯಾರು ಮುಟ್ಟಿದಾನ ಹೊರಿಯಾಡೆ. ವೆಹಿಕಲ್ ಸ್ಟೇಷನ್ ಬನ್ನಿ ಕಲ್ಪ. ಬಲೆ ನೀಗುಲು. ವೆಹಿಕಲ್ ಏರ್ ಗೊತ್ತು ಎಂಕುಲು ಇದು ಚರಿತ್ರೆ ಸೃಷ್ಟಿಸೋ ಅವತಾರ. ಅವತಾರ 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 ಅವತಾರ. ಅವತಾರ. ನಿಜವಾದ ಲೈಕ್ಲ ವಿಚಿತ್ರ ಅವತಾರ ಮಾರ ಸಾಯ್ತು. ಅದೇ ಕಲ್ಲುವೆ ಕೊನವರೆ ಕೊನೋತಿ. ಪೊಲೀಸ್ ತಗೊಳ್ ದಾದ ಕೊನೆ ಇಂದೆವು. ಇಂದೇ. ಇನ್ಯಾ? ಅವು ಕಾಸು ಬಂಗಾರದ ಗಂಟು ಮಂಚದ ಹಿಡ್ದಿತ್ತೀನಿ ಯಾನೇ ಪೊಲೀಸ್ ತಗ್ಲೇನು ಲೆಬ್ಬಡದು ಬಂಗಾರ ದಗಡ್ ಬೋತನ್ ಬಂದು ಆಗಲ್ಲ ಕಾಸು ಲುಟ್ಟೋಡು ಬಂದೆ ನಾನು ಪ್ಲಾನ್ ಮಲ್ತೀನಿ. ನಾ ಕರ್ಮದ ಪ್ಲಾನ್ ಅದೇ ಇತ್ತ ಇತ್ತಿನ ಮಾತ ಕೊನೆ ಇರತ್ತ ಮಾರೇದಿ ಒಂದು ಮಾತಾ ನಿಕ್ಕು ಪೊಲೀಸ್ ತಗೊಳ್ ಮಾತ ನನಗೆ ಕಾಸು ಸಸಾರದ್ ಬೋತ್ರ ಅತ. ಹಲೋ ಹಲೋ. ಹಲೋ ಸರ್, ಪಲ್ಲೆ. ಏರ್ ಬಾತರು ಭೋಜನ? ಭೋಜನ ಪಾತ್ರೆ ಫಲ್ಲಿ. ಒಂದು 15 ನಿಮಿಷ ತುಂಬ ಏರೋ ಮಿಸ್ ಕಾಲ್ ಬರ್ರಿ ತೇರೋ. 15 ನಿಮಿಷ ತುಂಬ ಯಾನೆ ಮಿಸ್ ಕಾಲ್ ಕೊಡ್ತೀನಿ ಈ ರೀತಿ. ಎಂಗುಲು ಪೊಲೀಸ್ ತಗೊಳ್ ಬಾತೇರು. ಪೊಲೀಸ್ ತಗೊಳು? ಹಾ. ಪೊಲೀಸ್ ತಗೊಳ್ ಬಸ್ ಪೋಯಿರತ್ತೆ ಸರ್ ಇತ್ತೆ. ಓ. ಪೊಲೀಸ್ ತಗೊಳ್ ಬಸ್ ಪೋಯಿರ್ ಇಲ್ಲ ಇತ್ತೆ ಮಸ್ತ್ ಮಸ್ತ್ ಕೊನೆಯಿರು ಸರ್. ಎಂಗುಲು ನನ ಬರೋಡು. ಇತ್ತೆ ಪೋಯಿನಾತೆ ಸರ್. ಕರೆಕ್ಟ್ ಗೊತ್ತಾಣ ಅಂಜಣ್ಣ ಅವು ಅಕುಲೆ ಅದಿಪ್ಪೋಡು ಕಲ್ವೆರ್ನ ಅಕುಲೆ ಅವು ಅಗಲ ಬೇಲೆನೆ ಉಂದವು. ಸರ್, ನಾನು ಬಂಗೋಡು ಮಾತಿನ ಕಾಸು ಸರ್ ಎಂಚಾನ ಮತ್ತೆ ಫುಟ್ಪಾತ್ ಕೊಡ್ಲಿ ಸರ್, ಪ್ಲೀಸ್ ಸರ್. ಎಂಗುಲು ನಾಡ್ದು ಬತ್ತು ದಿಲೈ ಇತ್ತ ದಿಲ್ಲ ಫೋನ್ ದಿಲ್ಲ. ನಮ್ಮೇರೆ ಸೈರಾನ್ ಬಾಡ್ನು ಸೈತು ಗೊತ್ತಾಲೆ ಮಲ್ಪನ ಮಾತ ಮಲ್ತದು ಪೊಲೀಸ್ ತಗೊಳ್ ಬಂದ ಆತ ಸಸಾರಂದೆ ನಿಕ್ಕು ಕಾಸು ಮಲ್ಪಾರ ಪೋಯ ಅಂಡ ದೇವೇರ ದಾದ ಮಲ್ತೇರು ಅವೇ ಪೊಲೀಸ್ ತಗಲ ರೂಪಡು ಕಲ್ವಾನ್ ಕನತದು ಇತ್ತಿನ ಕಾಸನ್ ಕೊನೆಯರು ಅದೇ ಪೊಲೀಸ್ ಪಂಡ ಆತ ಸಸಾರತ್ತದೆ. ನಮ್ಮ ದೇಶನು ದೇಶದ ಗಡಿಟ್ಟು ಎಂಚ ಸೈನಿಕರು ಕಾಪೇರ ಅಂಚೆನೆ ಸಾರ್ವಜನಿಕರಿನ ರಾತ್ರಿ ಪಗೇಲ್ ಕಾಪುನಕುಲು ನಮ್ಮ ದಕ್ಷ ಅಧಿಕಾರನಕುಲು ದಕ್ಷ ಪೊಲೀಸ್ ತಕುಲ್ದೆ ಎಪ್ಪಲ ಸಸಾರ ಮಲ್ಪರ ಬಲ್ಲಿ ನಮಕಾಂಡ ಆಯನ ಅಂಕ ಮಾತೆಗ್ಲ ಪೋಲಿ ಜಾತ್ರೆಗೂ ಪೋಲಿ ಅಕ್ಲೇಗ ಅಂಕ ಆಯನ ಜಾತ್ರೆలు ಉಲ್ಲನದೆ ಅಕ್ಲೇಗ ಅಂಕ ಆಯನ ಜಾತ್ರೆలు ಇಜ್ಜ ಅಕ್ಲ ಡ್ಯೂಟಿ ಅಕ್ಲೇಗ ಅಂಕ ಆಯನ ಜಾತ್ರೆలు ಅದೇ ಅಂಚೆ ಇಚ್ಚಿನ అయితే ಮೊನ್ನೆ ಏರ್ಪೋರ್ಟ್ಗೆ ಬಾಂಬ್ ತಿನ್ನಾಗ ಆ ಬಾಂಬ್ ಪುಡಾವನ ಗೊತ್ತಿದ್ದಲ್ಲ ತನ್ನ ಜೀವದ ಹಂಗು ಬಿಡ್ತು ಆ ಬಾಂಬ್ ನಿಷ್ಕ್ರಿಯ ಮಾಡ್ತದ್ದು ಅವ್ಯೇತೋ ಜೀವನ ಮರಿಪಾದಿನಿ ನಮ್ಮ ಕರ್ನಾಟಕದ ಪೊಲೀಸ್ ಎಪ್ಪರ ಪೊಲೀಸ್ ತಗಲೆ ಸಹಕಾರ ಮಾಡ್ತಾರ. ಸಾರಿ. ಪೊಲೀಸ್ ದಾದಾವಲ್ ಪರಂಜಿತ ಪೊಲೀಸ್ ತಗಲೆ ನಮ್ಮ ತಾರದ್ದು ಎತ್ತು ಸೆಲ್ಯೂಟ್ ಹಾಕೋಡು ಒಟ್ಟಾರೆ ಬಲ್ಪಾರಲ್ಲಿ. ಸಾರಿ. ಹಲೋ. ಹಲೋ. ಭೋಜ ಎಂಗುಲು ಪೊಲೀಸ್ ಬಾತೇರ್ನು. ಆ ಬಲ್ಲೆ ಸರ್. ನಿಗುಲು ಅಲ್ಪ ಕಂಡದ ಪೋಯಿನ ಕಲ್ವೇರ್ನಗುಲು ದಿಕ್ಕೇರು. ಅಂದೆ ಸರ್. ಎಂಗುಲು ಬರ್ತೀಯ? ಬರ್ಪ ಸರ್. ಹತ್ತು ದಾಂಡು ಉಲೆ ಇಲ್ಲ ಇರುತ್ತೆ ಸ್ಟೇಷನ್ ಬರೋಡಿ. ಬರ್ಪ ಸರ್, ಬರ್ಪ ಇತ್ತ ಬರ್ಪ. ಹಾ ಬಲ. ಒಂದು ನಮ್ಮ ಕರ್ನಾಟಕ ಪೊಲೀಸ್ ಆತು ಬೇಗ ನಮ್ಮನ್ನ ಕಲ್ವನ್ ಪತ್ತದ ಅಂತ ಗೊತ್ತನಿಕ್. ಇಂದೇ ಅವು 15 ನಿಮಿಷ ಆತು ಬೇಗ ಎಂಚನೆ ಕಲು ಎಂಚ ಕಲುವನ್ ಪತ್ತಿಯರಿ. ಎಂಜ? 15 ನಿಮಿಷ ಕಲುವನ್ ಎಂಚ ಪತ್ತಿಯರಿ ಅಗಲು. ಏರ್ಪೋರ್ಟ್ ಬಾಂಬ್ తీసినాయని మన దాన్ని పత్తదినికి ಒಂದು మళ్ళానా. Comedy Premier League.